ಎಂಕುಲು ಒಂಜಿ ಕಡೆಗೆ ಪೋಂದುಲ್ಲ ಏನು ವಿನ್ನುಡಕ್ಕೇನೆ ಈಗ ನಾನು ಒಡೆಯಲಿಗೆ ಸಂಪೋಪಿ ದಾದ ವಿಷಯ ಬಂದ ಕಾಂಡೆಡ್ నుంచి ಇಲ್ಲಡೆ ಉಲ್ಲ ಓಕೆ ವಿನ್ನ ದೂರಲೆ ಸಂಪೋಪ ನಾನು ಸ್ಕೂಟಿ ರೈಡ್ ಏನೇನು ಡಬಲ್ ಮಲ್ಪರೆ ಹಾಕುಂಡ ಖಂಡಿತ ಸರಿ ಬಕ್ಕೊಂಜಿ ವಿಶೇಷ ಪ್ಲೇಸ್ಗೆ ಸಂಪೋಪೆ ಬಂತಾತ ಆ ಪ್ಲೇಸ್ ಒಂದು ಬಕ್ಕ ಅವ್ರು ತೋಜಾಗ ಮಾತಾಡಿಲ್ಲ ಓಕೆ ಬಲ್ಲೆ ಮಾತೆಲ್ಲ ಒಟ್ಟಿಗೆ ಪೋಯ್ ಇತ್ತೆ ಯಾನು ವಿನೀಶ್ನೊಟ್ಟಿಗೂ ಗಾಡಿ ಪೋಂದಿಲ್ಲ ವಿನೀಶ್ ಲೆಸನ್ ಪೋಪೆಗೆ ನಾನು ಅವು ಪ್ಲೇಸ್ ತುವರೆಗೆ ಎಂಕ್ಲ ಮಸ್ತ್ ಇಷ್ಟ ಅವು ಪಂಡ ಯಾರು ಏಪಲ ವೀಡಿಯೋ ಮಲ್ದಿಜಿ ದೇವಣ ನಮ್ಮ ಫಾರಿನ್ ಕಂಟ್ರಿ ಇಪ್ಪ ಫಾರಿನ್ದಾನೇ ಮಲ್ಪ ಅವೇ ಮಲ್ಲ ಅಂತ ಅದೇ ನಮ್ಮ ಊರುಡ್ಲ ಮಲ್ಲ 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 ಪೂರೆಲ್ಲ ಉಂಡು ಸೊ ಪೋಯ್ ನಮ್ಮ ತೂದು ಬರ್ಕಾವೇನು ಪೋಂದಿಲ್ಲ ಹೇಳ್ತದೆ ಗಾಡಿ ಬಿಡೋದಿಲ್ಲ ಇಷ್ಟು ಲಾಂಗ್ ಹೇಗೆ ಪಂಡಿಂದ ಕಿನ್ನ ಜೋಪಿದ್ದ ನಮ್ಮ ಗಾಡಿ ಹೋಗಿದ್ದ ಫುಲ್ ತಪ್ಪು ಜಸ್ಟ್ ಹೆಂಗೆ ನಾವು ಒಂದು ಪಂಡ ಲೋಕಲ್ ರೋಡ್ ಆಗ್ತೆ ಅಂಚಾದ ಪೋಂದಿಲ್ಲ ಇಂಚ ಹೈವೇಗೆ ಪೂರ ಹೋಗಿದ್ದ ಅಲ್ಲಿ ಪೊಲೀಸ್ ಸ್ಟೇಷನ್ ತಿಕ್ಕೊಂಡೇ ಪಡೆದಿದ್ದ ಆ ಪೊಲೀಸ್ ಸ್ಟೇಷನ್ದ ಪಿರೌಡ್ ಬೀದ್ ಬಗ್ಗೆ ನಡ್ಕೊಂಡು ಹೋಗಿದ್ದ ಸೀನ್ ಪೂರ ಎಂಕಲ್ನ ರೋಡು ಏನ ಗೊತ್ತುಂಡೆ ಮುಲ್ಪ 1 ಮಿನಿಟ್ ರಿಕ್ಷಾ ಬರೋದುಂಡು ಒಂದು ಸೀದಾ ಡೈರೆಕ್ಟ್ ಪಡುಬಿದ್ರಿ ಸಿಟಿಗೆ ಪೋಪುಂಡು ಅವಾಗ ಅಲ್ಪ ಪಡುಬಿದ್ರಿ ಸಿಟಿಗೆ ಪೋಪುಂಡು ಇಂಚಿ ಬತ್ತಂದಾಂಡ ನಮ್ಮ ಎಂಕಲ್ನ ಇಲ್ಲ ಪೋಪುಂಡು ಮುಲ್ಪಡ್ದು ಎಂಕಲ್ನ ಇಲ್ಲದು ಈ ರೋಡ್ ಒಂದು 1.5 ಮಿನಿಟ್ಸ್ ಉಂಡು ಸೊ ಇಂಚ ಪೋಪಿನಿ ಅವು ಅಂಚೆನೆ ಯಾನು ಇನ್ನಿಕಲ್ಲ ಸ್ಪೆಷಲ್ ತೋಜೋಡ್ ಬಂದು ಇತ್ತೀನಿ ಅವಳು ಫಾರಿನ್ ಕಂಟ್ರಿದ ಪೂರ ಬುಡ್ಕ ನಮ್ಮ ಊರುಡಿಂಚಿನ ಸ್ಪೆಷಲ್ ಉಂಡು ಅವಿನ್ನವ ತೋಜ ಉಡತ್ತೆ ಸೊ ಮೂಲು ಎಂಕಲೆಗೆ ಮೂಲು ಕುಡಿಯುವ ನೀರು ಎನಿ ಟೈಮು ಎಂಕಲೆಗೆ ಒಂದು ಕರ್ನಾಟಕ ಸರ್ಕಾರದ ಘಟಕ ಎನಿ ಟೈಮು ಮುಲ್ಪ ಬೇಂಗ್ರೆ ಸೈಡ್ದ ಕಲೆಗೆ ಎರೆಗಾಂಡಲ ನೀರಿಜ್ಜಿ ಅದರ ಇಡೀ ಪಡುಬಿದ್ರದ ಕಲೆಗೆಲ್ಲ ಓಕೆ ಎರೆಗಾಂಡಲ ನೀರಿಜ್ಜಿ ಪಂಡ ಸಡನ್ಲಿ ನಮಕ್ ತುದೆ ತಾಂಡಲ ಕೈದೆಕ್ಕರೆ ಕುಂಟಾರ್ದರೆ ಪೂರ ನೀರು ತಿಕ್ಕೊಂಡು ಬಗ ಡ್ರಿಂಕ್ ಒಂದು ಪರ್ರೆಗೆ ನೀರು ತಿಕ್ಕುನ ಕಮ್ಮಿ ಆಯ್ತೆ ಸೊ ಪರ್ರೆಗೆ ನೀರು ಎಂಕಲ್ನ ಗವರ್ಮೆಂಟ್ದ ತುಲೆ ಮೂಲು ₹2 ಹೊಸ ನಾಣ್ಯ 20 ಲೀಟರ್ ಶುದ್ಧ ಕುಡಿಯುವ ನೀರು ಪಂಡ ನಿಕಲೆಗೆ ತುಲೆ ಏತು ಶೋಕದವಲು ಸ್ಟೀಲ್ದ ಡ್ರಮ್ಮು ದಿತ್ತಾರೆ ತುಲೆ ಇಂಚ ಅಂಚಿನ ಡ್ರಮ್ಮು ಆಯ್ತ ಒಲಾಯ್ಡು 3-4 ಡ್ರಮ್ ಉಂಡು ಅಂಚ ಕುಡಿಯುವ ನೀರು ಘಟಕದ ಸಾಮರ್ಥ್ಯ ಒಂದು ಸೊ ಏನಿತ್ತೆ ಮೂಲು ₹2 ಪಾಡುವೆ ಬಟ್ ಎಂಕಲ್ ನೀರು ಕೊನೋ ಪೂಜಾ ಎಂಕಲ್ ಜಸ್ಟ್ ಮಾತರಿಗ ತೋಜವರಿಗೆ ಒಂದು ಕಿನ್ನ ಬಾಟಲ್ ಮಾತ್ರ ಪತ್ತಾಯಿದೆ ಅದೇ ಬಣ್ಣ ನಮ್ಮೆಲ್ಲ ಉಗ್ಗೆಲುಂಡು ಎಂಕಲೆ ಒಂದು ಮೇ ಎಂಡು ಮುಟ್ಟಲ ಎಂಕ್ಲೆ ಬರ್ಸ ಬತ್ತು ಜನ ಎಂಕ್ಲೆ ನೀರ್ದಾಲ ಪ್ರಾಬ್ಲಮ್ ಇಪ್ಪುಜಿ ಬಟ್ ಮುಲ್ಪ ಒಂಚಿ ಘಟಕ ಮಲ್ದೇರು ದಾಯಗಿಂದು ಪಂಡ ಮುಲ್ಪ ಮಸ್ತ್ ಇಲ್ಲುಂಡು ಕೆಲವೇರು ಪಂಚಾಯತ್ ನೀರಿಗೆ ಡಿಪೆಂಡ್ ಆದುಲ್ಲೇರು ಸೊ ಸಮ್ಟೈಮ್ ಪಂಚಾಯತದ ನೀರು ಬೈಜಿಂದಾಂಡ ಮೂಲಂತೂ ನಮಕ್ ವಾಟರ್ ಸ್ಟಾಕ್ ಏಪಲ ಇಪ್ಪುಂಡು ತುಯರದ ಎಂಕಲ್ ಏತು ಬೆಸ್ಟ್ ಎಂಕಲ್ ಏತು ಸ್ಟ್ರಾಂಗರ್ ಬಂದು ಎಂಕಲ್ನ ಪಡುಬಿದ್ರೆ ವಿಲೇಜ್ ಬಂದ್ಪೇರು ಕೆಲವೇರು ಬಟ್ ಎಂಕಲೆಗೆ ತುಲೆ ಎಂಕಲೆಗೆ ನೀರ್ದ ವ್ಯವಸ್ಥೆ 2-3 ಟ್ಯಾಂಕರ್ ನೆತ್ತವಲ ಇಪ್ಪುಂಡು ಎನಿ ಟೈಮ್ ಫ್ರೆಶ್ ವಾಟರ್ ನಿಕಲೆಗೆ ಜಸ್ಟ್ ₹2 ಪಾಂಡ್ ಉಂಡಾಂಡ ಮುಲ್ಪ ಜಸ್ಟ್ ಇತ್ತೆ ತೇರ ನೀರು ಪತ್ತೊಂಪೋಯದ ಚಂಡಿ ಉಂಡು ಮುಲ್ಪ ಜಸ್ಟ್ ₹2 ಪಾಡಿ ತುಲೆ ₹2 ಪಾಡುಂದಾಡ ಮೂಲು ಸ್ಟಾರ್ಟ್ ಓದ್ತುಂಡುಂದಾಡ ಮೂಲು ಇಂಚ ಮಲ್ತಂಡ ಅವು ₹2 ಒಲಾಯ್ ಪೋಪುಂಡು ನಿಕಲ್ಲಿ ನೀರು ಬರ್ಪುಂಡು ಬೊಕ್ಕ ಮೂಲು ಹೋಲ್ಡ್ ಮಲ್ತಾಡ ಸ್ಟಾಪ್ ಮಲ್ತಾಡ ಅಂಡೆ ಪಂಡ ಕೆಲವೇರೆ ಹೈಟ್ 20 ಲೀಟರ್ಲ ಪೂರ ಕೊನೊಪ್ಪುಜೇರು 5 ಲೀಟರ್ 10 ಲೀಟರ್ ಕೊನೊಪ್ಪೇರದು ಆದಾಗ ಅವಳು ಹೋಲ್ಡ್ ಮಲ್ತಂಡ ಅಂಡ ಅವು ಸ್ಟಾಪ್ ಆಪುಂಡು ಸೊ ಒಂದಿನಿದ ಎನ್ನ ಸ್ಪೆಷಲ್ ಎಂಕ್ ಮಸ್ತ್ ಹೆಮ್ಮೆ ಒಂದುಂಡು ದಯಗ್ ಪಂಡ ಎಂಕಲ್ಲ ಮುಲ್ಪ ಬೇಂಗ್ರೆ ಸ್ವಲ್ಪ ಮಾತೆರಿಗ್ಲ ಬೋಡ ಏನಾತ ನೀರು ಉಂಡು ನೀರ್ದ ಸಮಸ್ಯೆ ಇಜ್ಜಿ ಆಂಡಲ ಎಂಕಲೆಗೆ ಬಂದು ಪಂಚಾಯತಕಲು ಮಲ್ತುದೀತೇರು ನಮ್ಮ ಪಡುಬಿದ್ರೆ ಸುಮಾರು ಕಡೆ ಟಿಂಚಿನ ಘಟಕೊಲುಲ್ಲ ಶುದ್ಧ ಕುಡಿಯುವ ನೀರು ಬಂದೊಂಜಿ ಘಟಕೊಲುಲ್ಲ ಸುಮಾರು ಅಂಚ ಬೊಕ್ಕ ಇಂಚಿನ ಪಂಡಂದಾಂಡ ಮುಲ್ಪ ಬೇಂಗ್ರೆದಲ್ಪ ಕೆಲವೊಂಜಿ ಜನ ಪಂಚಾಯತಿದ ನೀರಿಗೆ ಡಿಪೆಂಡ್ ಆದುಲ್ಲೇರು ಅಂಚಿನ ಕಲೆಗೆ ಪೂರ ಬೋರ್ಡ್ ಹಾಪುಂಡು ಸೊ ನಮ್ಮ ಏಪಲ ನಮ್ಮ ಉಗ್ಗೆಲ್ದ ನೀರು ಖಾಲಿ ಆಪುಜ್ಜಿ ಅಂಚ ಅದು ಎಂಕಲೆಗೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎಂಕಲ್ ಇದಮ್ಮುಟ ಇಡೆ ಬೈಜ್ಜ ಬಟ್ ಮಸ್ತ್ ಜನ ಪೂರ ಗಾಡೀಸ್ ಪೂರ ಪತ್ತೊಂದು ಪೂರ ಬರ್ಪೆ ನೀರು ಪೂರ ಪತ್ತೊಂಪೋರಿಗೆ ಪಂಡ ಐತೆ ಮೇ ಐತೆ ಸ್ಟಾರ್ಟ್ ಬಟ್ ಮೇ ಎಂಡ್ಗ್ಲ ಮಸ್ತ್ ಬರ್ಸ ಬತ್ತಜಿಂದಾಂಡ ನೀರು ಪೂರ ಖಾಲಿ ಆಪುಂಡು ಬಲೆ ನಮ್ಮ ಪೋಯ್ ಜಸ್ಟ್ ಒಂದು ತೂವರೆ